ತುಳುನಾಡ್ದ ಸಂಬಂಧಪಟ್ಟಿನ ಹೂವಾಂಡಲ ಕತೆ ಪನ್ಪರ ಅಜ್ಜರೆ. ಕತೆನ ಬಾಲಲೆ ಸಾರಗಟ್ಟಲೆ ಒರ್ಸೋರ್ ದುಂಬಿ ಪೊನ್ನುಲನ ಮಿತ್ತು ನಡೆದೊಂದಿನ ಅನ್ಯಾಯ ಶೋಷಣೆಗೆ ಎದುರು ಉಂದುದು ಪೊನ್ನ ಸ್ವತಂತ್ರನು ಲೋಕರ್ಮೆ ಪದರ್ಪಾಯನ ತುಳುನಾಡ್ದ ಮಾಯದ ಮಗಲು ಸತ್ಯನಾಪುರದ ಸಿರಿನ ಕತೆ ಪನ್ಪೆ ಕೇಳಿ. ಸರಿ ಯಾವ ಅಜ್ಜರೆ? ಸಂಪತ್ತುಡು ಸೌಭಾಗ್ಯಡು ಮೆರೆಯೊಂದಿತ್ತಿನ ಸತ್ಯನಾಪುರದ ಅರಮನೆ ಕೈಪತ್ತಿನ ಬೊಡಿಜಿನ ಕಳೆಯೊಂದು ಜೋಕುಲಾತಿಜಿ ಪನ್ಪಿನ ಎತೆಟ್ಟು ಕೊರಗೊಂದುಪ್ಪುನ ಅರಮನೆತ ಅರಸುಲು ಬೆರ್ಮಾಳ್ವೇರು ತನ್ನ ಆಸೆ ನೆರವೇರು ದೇವರಿಗೆ ಕರುಣೆ ಬರು ಪನ್ಪಿನ ಆಸೆನು ದೀವೊಂದು ಬೆರಿ ಬಗ್ಗಾದೆ ಬೆಗರಿ ಜಪಡ ಒಂದು ಬೆಮ್ಮೆರ ಮಿತ್ತು ಅಪಾರ ಭಕ್ತಿ ದೀವಂದೇರು ಆಳ್ವೇರು. நாக பெம்மெரே என ஏத்து தின கணநீரு தெப்பாவரு ಪ್ರಾಯ ಕರಿಂಡು ನೆತ್ತೆರು ಕುಂದುಂಡು ದೃಷ್ಟಿ ಮಂದಾತುಂಡು ಸತ್ಯನಾಪುರದ ಸೊತ್ತುನು ಇನಿ ನಾಯಿ ಪುಚ್ಚೆ ತಿನೊಂದುಂಡು ಕುಲಕ್ಕೂ ಪಂದು ಒಂಜಿ ಸಂತಾನ ಕೊರ್ದು ಎನ್ನ ಆಸೆ ನೆರವೇರಿಸಾಲೆ ಬೆಂಬೆರೆ ದಯದೀದು ಎನ್ನ ಇಲ್ಲಡೆ ಬುಲ್ಪು ಪೊತ್ತಾಲೆ ಬೆಂಬೆರೆ ಬುಲ್ಪು ಪೊತ್ತಾಲೆ. ಇಂದೇ ಆಳ್ವರೆ ಈ ಒಂಜಿ ಪಾಳ ಪಿಂಗಾರುನು ದಿತ್ತೋಣೆ ಅವಿನ ತೊಟ್ಟಿಲ್ಲು ಪಾಡ್ದು ಮೂಳಾಯ್ದು ಮೋಣೆ ಮತ್ತದು ಮುತ್ತೈದು ಪುಂಜೋಳೆಡ ತೊಟ್ಟಿಲ್ ತುಂಕಾಲೆ ಇದೀಗ ಸಂತಾನ ಪ್ರಾಪ್ತಿಯಾಗ್ತದೆ. ಎನ್ನ ಬಾಲೆ ಸಿರಿ ಮುರಾನಿ ಮುರಾನಿ ಪುಟ್ಟಿ ಲೆಕ್ಕ ಹಾಕೊಂಡು ಆಂಡಲ ಅಲಗಿತ್ತಿ ಮದಿಮೆದ ಪ್ರಾಯಾಂಡು ಓ ಬೆಂಬೆರೆ ಅಲ್ಲ ಮದಿಮೆ ಒಂಜಿ ಪೊರ್ಲೊಡು ಆಪಿ ಲೆಕ್ಕ ಈರೇತು ಓಡು ದೇವರೇ. ಇಂಜ ಸತ್ಯನಾಪುರತ ಅರಂತಡಿರು ಪೊಣ್ಣು ಪೋದು ಪೊಂಜವಾಯಿನ ಸಿರಿ ಅಜ್ಜರ್ನ ಮೋಕೆ ಊರ್ದಕ್ನ ಪ್ರೀತಿಡು ಪೊಂಜೋಲ್ನ ಒಟ್ಟಿಗೆ ತೆಲ್ತೊಂದು ನಲ್ತೊಂದು ಕುಸಿಟ್ಟು ಪಲತೊಂದು ಅಮ್ಮೆ ತೀರುಪೋಯಿನ ಆಯಿ ಅಪ್ಪೆ ಶಂಕರಿ ಪೂಂಜದಿನ ಮೋಕೆದ ಮಗಿ ಮನೆತನದ ಮಲ್ಲ ಮರ್ಯಾದೆ ಆಂಡಲ ಆನ ಬುದ್ಧಿ ಬಜಿ ಚಲ್ ತುಯಿನ ಪುಲದ ಪೊನ್ನುಲ ಮಾತ ತನ್ನ ಆವಡು ಪಂಪಿನ ಮರಲು ಪುಂಡ್ರಿ ಪೋಕ್ಲಿನ ತಂಡ ಕಟ್ಟೊಂದು ಊರಿಡೀ ತಿರುಗುನ ಕಾಂತುನ ಗೊಬ್ಬುಲುಗು ಮಾತ ಅಪ್ಪೆ ತಿರುದಿತ್ತಂಡಲ ಎದುರು ಉಂದುದು ಬುದ್ಧಿ ಬನ್ನಿನ ತಾಕತ್ತು ಅಪ್ಪೆಗಿಚ್ಚಿ ಇಂಚ ಪುನಗ ಒಂಜಿ ದಿನ ಕಾಂತುನ ಸವಾರಿ ಸತ್ಯನಾಪುರದಂಚಿ ಬರ್ಪುಣು ಅವಳು
ಕಣ್ಣಿಗೆ ಕುಂಟು ಕಟ್ಟದು ಕೈ ಪರಡೊಂದು ಗೊಬ್ಬುನ ಆ ಪೊಣ್ಣನು ತೂಲೆ ಗೊಂಬೆ ಗೊಂಬೆ ಲೆಕ್ಕ ಉಳ್ಳಲು ರಾಣಿ ಅಂಜುವೆ ಆಂಜು ಪಂಪಿನ ಹಂಕಾರಡ ಕೈಪತ್ಯರ ಅದು ಪೊರ್ಲದ ಪೊಣ್ಣು ಪಂದ ಕೈಪತ್ಯರ ನಿನ್ನ ಪೊರ್ಲುಗು ಮರ್ಲಾದು ನಿನ್ನ ಕೈಪತ್ಯೆ ಈ ಸರಿ ಪಂಡಡ ನಿನನು ಪತ್ತೇ ದಿನಟು ಮದುವೆ ಆಪೆ ಪಾತೆರ್ನಾಗ ಎದುರ್ದಕಲ್ನ ಅಂತ ಸುತ್ತುವುದು ಪಾತೆರಡು ಯಾನ್ ಏರ್ ಪಂದಿ ಎನ್ಯರು ಸತ್ಯನಾಪುರತ ಬೆರ್ಮಾಲ್ವೆರನ ಪುಳ್ಳಿ ಸಿರಿಯಾನ ನೆನಪುಪ್ಪಡು ಬಲದಿ ಬಿಡಗಾದ ಪಾತೆರ್ನು ನಮ್ಮ ಪೋಯಿ ಕಾಂತು ಮದಿಮೆದ ಪ್ರಾಯು ಬನ್ನಗನೇ ಮದಿಮೆ ಆವುಡು ಪೊಣ್ಣು ಏರ್ಪನ್ ನಿಕ್ 8 ದಿನ ತೂದು ಮದಿಮೆ ಮಲ್ಪುಗ ಪಂಡ ಮಲ್ತು ಕೊರ್ಪಿನ ತಾಕತ್ತು ಬೋಡತ್ತ ಮಗ ದಾಯಿ ಅಂಚ ಪನ್ಪ ನಮಕ್ ದಾದ ಕಮ್ಮಿ ಆತಂಡು ಈ ಭೂಲೋಕೊಡು ಇಪ್ಪುನ ವಾ ಪೊಣ್ಣು ಬೋಡು ಪನ್ ಯಾನು ಮದಿಮೆ ಮಲ್ತು ಕೊರ್ಪೆ ಸತ್ಯನಾಪುರತ ಬೆರ್ಮಾಳ್ವೆರ್ನ ಪುಳ್ಳಿ ಸಿರಿನು ಕಂತು ಕೊರುಲಿಯಾ ದಾನೆ ದಾನೆ ಮನಿ ಪೂಜಾರು ಅಯ್ಯೋ ಬೊಡ್ಚಿ ಮಗ ಸೀರಿನ ಸುದ್ದಿಗೆ ಪೋವಡೆ ಆಲು ಮಾಡು ಪುಟುದಿನ ಪೊಣ್ಣು ಆಲಿಗೆ ಸಂಶಯ ಬತ್ತಂಡ ಶಾಪ ಕೊರುವ ದಮ್ಮಯ್ಯ ಬೊಡ್ಚಿ ಮಗ ಆಲು ಮಾಯಡು ಪುಟುದಲ ಮಂತ್ರಡು ಪುಟುದಲ ಅವು ಇಂಕ್ ಗೊತ್ತಿಜ್ಜಿ ಯಾನು ಮದುವೆ ಅಂಡ ಅಲೆನೆ ಅಂದಾಜಿ ಮಂತ್ರ ಬಾಲೆ ಕಾಂತು ಬಾರಿ ಮೋಕೆಡು ಸಾಂಕಿ ಮಗಳು ಎನ್ನ ಸಿರಿ ನನ್ನ ದುಂಬುಗು ಈ ಪೊರ್ಲುಡು ತೂಪ ಪಂಪಿನ ನಂಬುಲಿಗೆಡು ತಿಕ್ಕ ದಾರೆ ಮೈತ್ತು ಕೊರಿಯ ಅಂಚೆನೆ ಈ ಸತ್ಯನಾಪುರನು ಕಾಪುನ ಜವಾಬ್ದಾರಿಕೆಲ್ಲ ನಿನ್ನ ಮಗ ಆಳ್ವೆರೆ ಎಂಕ್ ಬಸ್ರೂರು ಬೇತೆ ಅತ್ತು ಸತ್ಯನಾಪುರ ಬೇತೆ ಅತ್ತು ಯಾನು ಸಿರಿನು ಪೊರ್ಲುಡೆ ತೂಪೆ ಆಲ್ನ ಜವಾಬ್ದಾರಿನು ಎಂಕ್ ಬಿಡ್ಲಿ ತಾನೆ ಕಾಂತು ಪೂಂಜರೆ ಬಾರಿ ಬೇಗ ಏನನ್ನು ಮದತು ಬುಡಿಯರು ಮದುವೆ ಆಯಿ ಬೊಕ್ಕ ಈರ್ನ ಸುದ್ದಿಯೇ ಇಜ್ಜಿ ಅಂಚದಲ ಇಜ್ಜಿಸಿದ್ದು
ಯಾನಿತ್ತೆ ತುರ್ತೊಡುಲ್ಲೆ ಏನನು ಎನ್ನಾತಿಗೆ ಬಿಡು ಯಾನು ಮುಲ್ತು ಪೋಪೆ ಅವು ಸರಿ ಪೂಂಜೆರೆ ಆಂಡ ಈರ್ನ ಕೈಟ್ ದಾದೆ ಅವು ದಾಲಿಜ್ಜಿ ಬಿಡು ದಾಲಿಜ್ಜಿ ತುಕೆ ಅಂಚಾಂಡ ಯಾನೆ ತೂಪೆ ತುಕೆ ತೂಲಸಿದ್ದು ಅವು ಎನ್ನ ಬುಡಿದಿ ಸಿರಿನ ಬಯಕೆದ ಸೀರೆ ಓ ಬಯಕೆದ ಸೀರೆನಾ ತುಕೆ ಅಪ್ಪಂಡ ಯಾನುವರ ತೂಪೆ ಬೊರ್ಚಿಸಿದ್ದು ಬಿಡು ಯಾನ್ ಮುಲ್ಪಡ್ದು ಪೋಪೆ ಸಿದ್ದು ಪೊಣ್ಣು ಬಂದು ಬಿಡ್ತೇನೆ ನಾನು ಸೀರೆ ಕೊಡು ಸೀರೆ ಇಂಚು ಕೊರಿಯಾ ಸೀರೆ ಕೊರಿಯಾ ತಂಗಡಿ ಶಂಕರಿ ಪುಂಜರಿ ಮಾಮಿ ಆಯಿನ ಈ ಮರ್ಮಲ ಮಲ್ತಿನ ದಾಲ ತಪ್ಪು ಇತ್ತುಂಡಲ ಅವಿನ ಬಂಜಿಗೆ ಪಾಡ್ದು ಮನಸ್ಸು ದಾಲ ಕಲ್ಮಶದಿ ಒಂದೆ ಈ ಸೀರೆ ಬಂಗಾರ ಕೊರಡೊಂದು ಕೇನುವೆ ಅಯ್ಯೋ ಸಮಾಧಾನ ಮಲ್ತೋನು ಕಾಂತು ಸಮಾಧಾನ ಮಲ್ತೋನು ಯಾನು ಪಾತಿರ್ವೆ ಸಿರಿ ದಾದಾಂಡ ಮಗ ನಿಕ್ಕ ಅವೇನು ಈರ್ನ ಪುಳ್ಳಿ ಪೂಂಜರ ಪನ್ಪೇರು ಕೇರ್ಲ ಅಜ್ಜರ ಅವು ಎಂಕ ಕನದಿನ ಸೀರೆ ಅತ್ತು ಆ ಸಿದ್ದು ತುತ್ತುದಿನ ಮೈಲ ಸೀರೆನು ಯಾನು ತುತ್ತೋಡ ಅಜ್ಜರ ಸಿರಿ ಕೈಪತಿ ಗಂಡನಿ ಪನ್ಪಿನ ಕನಿಕರ ಇಜ್ಜಂದೆ ತಿಂಜಿನ ಸಬೆಟ್ ಎನ್ನ ಮರ್ಯಾದಿದೆತ್ತ ಎನ್ನ ಕರ್ಲು ಬೈಪಾಯಿನ ನೆನಪುಗೂ ಸೆರಂಗಡೆ ಉರುಳು ಪಾಡ್ದೀವು ಅಯ್ಯೋ ಅಯ್ಯೋ ಬುರ್ಚಿ ಮಗ ಅಂಚ ಪನಡೆ ಆಲ ದಾಲ ತಪ್ಪು ಮಲ್ತುಂಡಲ ಯಾನು ಕ್ಷಮೆ ನಟ್ಟೋನ್ವೆ ಓವೆಲ್ ನಮ್ಮ ಮನಸ್ಸುಗದಿ ಒಂದೇ ಆಶೀರ್ವಾದ ಮಲ್ತದ ಕಡಪುಡ್ಲೆ ಅಂಚೆನೆ ಆಲ್ನ ಬಂಜಿಡು ಪುಟ್ಟುನ ಬಾಲೆ ನಿನ್ನ ನೆತ್ತಿರ್ದ ಪನ್ಪಿನೇನೆ ನೆನಪುದಿಲ್ಲ ಮಗ ಸಿರಿ ಎನ್ನ ಮಗೆ ಮಲ್ತಿನ ತಪ್ಪುನು ಮನಸ್ಸಿಗೆ ಪಾಡೊಡ್ಚಿ ಸೀರೆನು ಸ್ವೀಕಾರ ಮಲ್ಪಿಸಿರಿ ಬೊಚ್ಚಿ ಅಜ್ಜರ ನಮ್ಮ ಅರಮನೆಟ್ ಓ ಬೆಮ್ಮೆರೆ ಎನ್ನ ಒಂಜಿ ಕಡೇತ ಆಸೆ ಈ ಸತ್ಯನಾಪುರಟ್ಟು ಒಂಜಿ ಆಣು ಕಿನ್ನಿ ಬೋಡು ಒಂಜಿ ಆಣು ಬಾಲೆ ಕೊರ್ಲೆ ಬೆಮ್ಮೆರೆ ಆಣು ಬಾಲೆ ಕೊರ್ಲೆ ಹಿಂಕ ಮಿನಿ ಆಣು ಬಾಲೆ ಅಂಡ ಯಾನು ಪಿರ ಜವನೆ ಆದು ಪುಳ್ಳಿನ ಎನ್ನ ಬೆರೆಟ್ಟು ಕುಲ್ಲಾದು ಗೊಬ್ಬವೆ ದೇವರೇ ಆ ಒಂಜಿ ಆಸೆನ ನೆರವೇರಿಸಲೆ ಅಜ್ಜರೆ ಸಿರಿಕ್ ಆನು ಬಾಲೆ ಅಂಡು ದಾರು ದಾದ ಪಂಡ ಸಿರಿಗೆ ಆನುಬಾಲೆ ಅಂಡ ದಾರು ವಿಷಯಕ್ಕೆಂದು ಎಂಗೆ ಮಸ್ತ್ ಸಂತೋಷ ಅಂಡು ಯಾನು ಇತ್ತೇನೆ ಭಟ್ರ ನಡೆ ಪೋದು ಬಾಲ್ಯದ ಜಾತಕ ತೂದು ಬರ್ಪೆ ಸರಿ ಅಂಚನೆ ಹೊಡಜ್ಜರೆ சத்யநாபுரத்த அரமனைட்டு அஜ்ஜர்ன ஆரைக்கீடு சிறிகு ஒர்மகலியீடு மயிலபேன்னு தூச்சிங்க ಅಜ್ಜರು ಹುಲ್ಲಿನ ಮೋನೆ ತೂಪಿ ಅಂಗಲ ಕೊಡು ಕಾತೊಂದುಲ್ಲಿರು ಅಜ್ಜರು ಬಲಿಮೇದ ಬಲ್ಯಾನಡೆ ಪೋಪೆರು
ಬಾಲ ಪುಟ್ಟಿನ ಎಲೆಗಳಿಗೆ ಲೆಕ್ಕ ಮಲ್ತದು ಬಲ್ಯಾಯ ಪಂಡಿರು ಬಾಲೆಡ್ದು ಕುಟುಂಬದ ಮೂಲಗೂ ಅಂತರ ಬರು ಅಪ್ಪೆ ದಿಕ್ಕು ದೇಶಾಂತರ ಪೋಡಾವು ಅಮ್ಮೆರಿಗೆ ಬುದ್ಧಿಸಿರೋ ಬಂದು ಬಾಲದ ಭವನದಿಂದ ಅಜ್ಜರಿಗೆ ಅವಸಾನ ಬರುವುದು ಬಂದಿದೆ. ಅಯ್ಯೋ ಬೆಮ್ಮೆರೆ, ಒಂದು ಪೂರ ದಾದ ಇರನ ಕೊಬ್ಬು ಆವಡು ಮಲ್ಲೆತ್ತು. ಅಜ್ಜರೆ ದಾದ ಒಂದು ಗೊತ್ತದ್ಲ ದಾಯನ್ಸ ಮಲ್ಪುವರು ಬೊಕ್ಕ ದಾದ ಸಿರಿ ಎನ್ನ ಆಸೆದ ಲೆಕ್ಕನೆ ಆನು ಬಾಲೆ ಆಂಡು ಆಂಡ ದಾದ ಪ್ರಯೋಜನ. ಅಯ್ಯೋ, ಇಂಚಿನ ಶಿಕ್ಷೆ ಏರೆಗಳ ಬರ್ರೆ ಬಲ್ಲಿ ಮಗ, ಹೆಚ್ಚಿನ ಶಿಕ್ಷೆ ಏರೆಗಳ ಬರ್ರೆ ಬಲ್ಲಿ. ಒಂಜಿ ದಿನ ಬಾಲೆ ಬುಲಿಪುನಗ ಅಜ್ಜೇರು ಬೆರ್ಮಾಳ್ವೇರು ಮಾತಾಡಲ್ಲ ಲೆಪ್ಪೇರು ಏರಿಗಳ ಕೇಂಚಿ ಸಿರಿ ಸಿರಿ ದಾರು ನಿಕ ಬೋಲರಿಯಾ ಓ ದಾರು ಓ ಸಿರಿ ಬಾಲೆ ಬುಲಿಪು ಓರ ಬಲೆ ಮಗ. ಅಜ್ಜೇರು ಏತಲ್ಲಿ ಎತ್ತುಂಡಲ್ಲ ಏರ್ಲಾ ಬರ್ಪಿನ ತೋಚಿ ಕಡಿಕ ಮನಸ್ಸು ತಡೆ ಅಂದೆ ಬೆರ್ಮಾಳ್ವೇರು ಬಾಲಿನ ತೀರ್ಪು. ಸಿರಿ ಸಿರಿ ಅಯ್ಯೋ ಅಯ್ಯೋ ಸಿರಿ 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 ಅಜ್ಜೇರು ಅಡಿಗೆ ಪರಲೋಕ ಸಂಬೇರು ಇಂಚ ತೀಯರಾವನಿ ಪುಳ್ಳಿನ ಮೋನೆ ತೂದು ಬೆರ್ಮಾಳ್ವೇರು ದೇವರ ಪಾದ ಸೇರಿಯರು ಒಡಿದಿ ಪೆದ್ದಿಯಲು ಅಜ್ಜಿಯರು ತೀರಿಯರು ಪಂಪಿನ ಸುದ್ದಿ ತೀರಿಂಡಲ ಕಾಂತು ಪೂಜೆ ತತ್ಯನಾಪುರಕ್ಕೂ ಬರ್ಪುಚಿ ಬಸರೂರು ఆయన ಪರತ್ ಗೊಬ್ಬಾಟೋಲು ನಡುತ್ತೊಂದೇ ಉಣ್ಣು ನಾಯಿ ಬೀలను ಓಂಟೆಡ್ ಪಾಡುಂಡಲ ಸರ್ತಾವು ಪಂಟುಲಕ ఆయన ಬುದ್ಧಿ ದುಮ್ಮುದ ಸಾಧಿನೇ ಪತ್ತನು ಊರೊರ್ಮೆ ಪುಣ್ಣುಲ್ನ ಸಾವಸೋಡು ತಿರಿಲ್ನ ಬಾಲೆಲ್ನ ಮದತೇ ಬಿಡು ತಿಜ್ಜಿನ ಇಲ್ಲಡೆ ಊರುಂದೇ ಉಕ್ಕೋಯ್. ಈ ಪೂರ ವಿಷಯ ತಿಸಿರಿನ ಮನಸ್ಸಿಗೆ ಗೋಚರಾವು ಆಚಾರ ನೀತಿ ಶುದ್ಧ ಇಜ್ಜಂದಿನ ನೀತಿಗೆಟ್ಟಿ ಕಂಡನಿ ಬುಡ್ಚಿ ಪಂಪಿನ ನಿರ್ಧಾರಗೂ ಬತ್ತಿನ ಸಿರಿ ಚಾಕಣಿದ ದಾರುನಲ್ಲ ಬಾಲೆ ಕುಮಾರನಲ್ಲಿ ತಂದು ಬಸರೂರ್ಗು ಪೋಪನ ನಿರ್ಧಾರ ಮಲ್ಪೋಲು. ಅಯ್ಯೋ ಅಜ್ಜರೆ ದಾದ ಆಂಡು ನನ್ನ ಈರ ಇಜ್ಜಂದಿ ಇಲ್ಲಡು ಯಾನು ಎಂಚ ಬದುಕುನು ದಾರು ಬಲ ಪಿದಡು ನಮ್ಮ ಬಸ್ರೂರುಗು ಪೋಯಿ. ಬೆರ್ಮಾಳ್ವೇರು ದೇವರನ ಪಾದ ಸೇರಿ ಬೊಕ್ಕ ಸಿರಿಲ ದಾರುಲ ಬಸರೂರುಗು ಪಿದಾಡ್ವೇರು. ಅಜ್ಜರೆ ಇರು ಸೈತಿನ ಅನಿಯೇ ಈ ಸತ್ಯನ ಪುರತ ಸುಣ್ಣ ನೀಡ್ದ ಸಂಬಂಧ என்னோட ಕಡಿಂಡು ಇರು ಬುಣ್ಯ ಆಯರು ಅವೇ ಬೇಜಾರಡು ಇರ್ನ ಕುಮಾರನ್ಲ ಬಸ್ರೂರುಗು ಕೊನವೊಂದುಲ್ಲ ಅಮೆ ಕರಿದು ಪೋಪಿನೆಕ್ಕು ಈ ಸತ್ಯನಾಪುರದ ಮಣ್ಣನು ದೆತ್ತದು ಬಾಯಿಗೆ ಪಾಡೋನು ಬಲದಾರು ಪಿದಾಡುಗ ಅಂಚನೆ ಪೋನಗ ಸಾದಿಡು ಅಜ್ಜರು ಕುಮಾರಗ ಪಂತಿನ ಕುಂಡಿ ಪರಕೆನು ಬೆಮ್ಮೆರೆಗೆ ಸಂದಾದು ಪೋಯಿ ಬಲ ಸಿರಿ ಅಪ್ಪೆ ಮಗೆ ಮಲ್ತಿ ತಪ್ಪುನು ಮಾತ ಮದತದು ಉಲಯಿ ಕಾರ್ದೀಲೆ ಮಗ மர்மல் இனிக்கு யானு பெத்தது ஒரும்ப திங்கோலாண்டு மர்மலு எஞ்ச உள்ளலு பண்டு தாண்டல
ತೂಯರ ಬೈದಾರ ಎಂಕುಲು ಮಲ್ತಿ ತಪ್ಪಗು ಕುಮಾರನ್ ಬುಳ್ಳಿದ ತೊಟ್ಟಿಲ್ದು ಪಾಡ್ದು ಬಂಗಾರದ ಬಟ್ಟಲ್ದು ಉನ್ ಪಾಯರಾಂಡಲ ಉಲಾಯ್ ಬಲ ಮಗ ಯಾನುಲೈ ಬರ್ಪಿನುಪ್ಪಡು ಸುರುಕಿರ್ನ ಮಗೆ ಒಲ್ಲೆ ಲೆಪ್ಪುಲೆ ಕಾಂತೋ ಓ ಕಾಂತೋ ಬರಯರು ಆರು ಪೆದ್ದಿ ಅಪ್ಪೆ ಕೈಪತ್ತು ದಿನ ಬೊಡೆದಿ ಲೆತ್ತಂಡಲ ಆರು ಬರಯರು ಆ ಮಂಗನದ ಸಿದ್ದು ಲೆತ್ತಂಡ ಒಲ್ಲ ಬರುವೆರದ ಅನ್ನ ಓ ಕುಪುಲು ಕಣ್ಣದ ಕೆಂಚಿ ಮೀಸದ ಪೂಂಜರೆ ಬಲೇ ಪಿದಾಯಿ ಸಿರಿ ಎಕರ್ದಿಂಚಿ ಕೆಬಿ ಕೊರೊಂದೇ ಉಲ್ಲೆ ಕೋರಿ ಕೆಲೆತಿ ಲೆಕ್ಕ ಕೆಲೆತೊಂದುಲ್ಲ ದಾದ ನಿನ್ನ ಲೆಕ್ಕಾಚಾರ ಮುಗಿತದು ಪೋಯರನೆ ಬೈದಿನಿ ಪೂಂಜರೆ ನನ್ನ ಮಿತ್ತು ಯಂಕೀರ್ನ ಬೊಡೆದಿ ಆದುಪ್ಪೆರ ಆಸೆ ಇಜ್ಜಿ ಏನನ್ನು ಬುಡುಗಡೆ ಮಲ್ಪುಲೆ ಬುಡುಗಡೆ ಕೊರ್ರೆ ನಿಕ್ ತಮೇರಿ ಏರ್ದೆ ತಮೇರು ಇಂದೆ ಯಂಕ್ ತಮೇರು ಈ ಕುಮಾರೇನೆ ಸಿರಿ ಎನ್ನ ನೆತ್ತೆರ್ನೆ ಎಂಕ್ ಎದುರುಂತಾಯತ ನಿನನು ಉಂತಳೆ ಪೂಂಜರೆ ಈ ಕೆಕ್ಕಿಲಿಡು ಈರು ಕಟ್ಟದಿನ ಕರಿಮಣಿ ಉಪ್ಪುನೆದ್ದಾವರ ತೈರಿಂಚ ಮಲ್ಪುನು ಇಂದೆ ಗಂಟೆಳ್ದಿತ್ತಿನ ಕರಿಮಣಿ ದೆತ್ತು ದಕ್ಯತ ಕೊರ್ಪೆ ನಿಕ್ಕು ಬುಡುಗಡೆ ಖಂಡಿತ ಕೊರ್ಪೆ ಏಪ ಗೊತ್ತುಂಡ ಇನಿ ಸೂರ್ಯಕಂತು ನೆರ್ದು ದುಂಬು ಮಾಬು ಕಳತ ಕಡಪು ಕಡತಂಡ ನಿಕ್ಕು ಬುಡುಗಡೆ ಕೊರ್ಪೆ ಒಂಜಿ ವೇಳೆ ಈ ಕಡತ್ ಜಾಂಡ ಬಸುರೂರುಡೆ ಬುಟ್ಟಿ ಚಾಕ್ರಿ ಮಲ್ಪೊಡಾವು ನೆಂಪುದಿಲ್ಲ ಬೆರ್ಮೆರೆ ಮಾಯೊಡು ಪುಟ್ಟಿ ಮಗಳಾಂಡ ಯಾನು ಇನಿ ಕಡಪು ಕಡಪ್ವೆನೆ ಸೊರ್ಕುದ ಪೊಣ್ಣು ದಾನೆ ಮಲ್ಪೋಲೆಂದು ಯಾಲ್ನ ತುಪ್ಪೆ ಇಂಚ ಕಾಂತ ಪೂಜೆರಡ ಪಂತ ಕಟ್ಟಿನ ಸಿರಿ ದಾರುನ್ಲಿ ತಂದು ಕಡಲ ಬರಿಕ ಕೋಪೆ ಅಣ್ಣ ಎಂಕ್ಲೆಗ್ ಅಂಚಿ ಪೋಯರುಂಡು ದಯಮಲ್ತಿದು ಓಡಬುಡ್ಲೆ ಓಡಬುಡಿಯರೆ ಆಪುಜಿ ಅಕ್ಕೆರೆ ಪೂಂಜೇರು ಕಟ್ಟಪ್ಪನೆ ಕೊರ್ದು ಪೋತೇರು ಏರೆನ್ನ ಆ ಮೈಕ್ ಪೋಂದಿಲಕತು ಏರೆ ಅಣ್ಣೆರೆ ಒಂದು ಎನ್ನ ಮಾನ ಪ್ರಾಣದ ವಿಷಯ ದಯಮಲ್ತಿದು ಬುಡ್ಲೆ ಅಣ್ಣೆರೆ ಒಂದು ಎನ್ನ ಬಡವ್ ಬಂಜಿದ ಪ್ರಶ್ನೆ ಆಪುಜಿ ಅಕ್ಕೆರೆ ಓಡಬುಡ್ಯಾರೆ ದಯಮಲ್ತದು ಮುಲ್ತುರ್ದು ಪೋಲೆ ಸರಿ ಆವು ಬೆಮ್ಮೆರೆ ಸಹಾಯಡಿ ಆನಂಚಿ ಪೋಪೆ ಓ ನಾಗ ಬೆಮ್ಮೆರೆ ಅಕ್ಕಿರೆ ತಪ್ಪಾಂಡು ಆ ಪೂಂಜೇರ್ನ ಪಾತೆರಕ್ಕೆಂದು ಇಂಚ ಮಲ್ತೆ ದಯಮಲ್ತು ಎನ್ನನ್ನು ಮಾಪು ಮಲ್ಪಲೆ ಇಂಕು ಶಾಪ ಕೊರಡೆ ದಮ್ಮಯ್ಯ
ಆವು ಆಂಡ ನನ ಏರು ಬತ್ತಿಂಡಲ್ಲ ಈ ಸುದೆದಾಟವನ ಬೇಳೆ ನಿನ್ನ ಅವೇನು ಮಲ್ತೊಂದು ಬಲ ಆವಡು ಅಂಚನೆ ಆವಡಕ್ಕೆ సిరి ఒక్క దారు మాబుకల దాంటిది కాడుకు పోపేరు ನಿನ್ನ ಪದಕೇಂದು ಅರಮನೆಗೆ ಪೋಪಿನಕಲು ಇಂಚಿ ಬತ್ತ ಯಾನ್ ಕರಿಯದೆ ಸಿಂಗೆ ಯನ್ ಮೆನ ಮೆಗ್ಗೆ ಬುಳ್ಯದೆ ಸಿಂಗೆ ಎಂಕುಡು ರಡ್ಡು ಜನ ನಿನ್ನನ್ನು ಮದ್ಮ್ಯಾರ ಬೈದ ಉಂತುಲೆ ನಿಕುಲಿರುವೆರ್ಲ ಎನ್ನ ಪಲಯಲು ದಾಯಿ ಅಂಚ ಪಂಡೆ ಪಂಡ ಯಾನ್ ಒಂಜಿ ಬಾಲೆದ ಅಪ್ಪೆ ಪುಣ್ಣೆ ನಿನ್ನ ಬಾಯಿ ಪಾತ್ರೆಡೆ ಎಂಕ್ಲೆನ್ ಮರಳು ಮಲ್ತ ಈ ಏರ್ ಪಂದು ಪನುವನ ಸತ್ಯನಾಪುರದ ಸಿರಿಪಂಡ ಯಾನೆ ಸಿರಿ ನಿನ್ನ ಎಂಕುಲು ಎಂಕ್ಲನ ತಂಗಡಿ ಪಂದು ಸ್ವೀಕಾರ ಮಲ್ಪ ಈ ಕಾಡಿಡು ಈ ಒರ್ತಿ ಉಪ್ಪುನ ಸರಿಯತ್ತು ಬಲ ಎಂಕ್ಲನ ಅರೆಮನೆಗೆ ಪೋಯಿ ಅಂಚ ಬರಿಯದ ಸಾಧ್ಯ ಜಿದೆ ಸಿಂಗೇರೆ ನಿಕ್ಲೆನ ಇಷ್ಟ ಮಿತ್ರರನ್ನು ಲೆತ್ತೊಂದು ಮಾತೆರ್ಲ ಎದುರುಗು ಏನನ್ನ ನಿಕ್ಲೆನ ಅರಂತಡೆಗೆ ಲೆತ್ತೊಂದು ಪೋವೋಡು ಒಂದು ಸರಿಯಾಯಿನ ಪಾತ್ರ ಆಯ್ನಾತ್ ಬೇಗ ಪರಿವಾರದೊಟ್ಟಿಗೂ ಇಡೆಗೆ ಬರ್ಪ ತಂಗಡಿಯೇ ಈ ಮೂಲೆ ಉಂತುಲ ಅಕ್ಕರೆ ಗೊತ್ತಿದ್ದ ನೀನ ಅಂಜೋಲೇನು ಈರ ನಂಬಿಯಾರ ಬೆರು ನಮಕ್ ಬೆರಿ ಸಹಾಯ ಉಪ್ಪುನಗ ನಂಕ್ ದಾಯ ಸಂಶಯದಾರು ಸಿರಿ ಚರಿತ್ರೆಡು ಕುಮಾರಗ್ ಕಲಂಕ ಬರಂದಿಲಕ್ಕ ಮಾಯ ಮಲ್ತದು ಈ ದೇಸಿಂಗೆರನ பெரியே போலாம் ಎನ್ನ ಬೇನೆ ಬೆಸರ್ಲು ತಾಂಗಾಯರು ಇತ್ತಿನ ಈ ಬಾಲೆ ಕುಮಾರನ್ಲ ಯಾನ ಮಾಯ ಮಲ್ಪೋಡ ಮಲ್ಪೊಡೆ ಅಂಚೆನೆ ಬೇಗಡ್ ಈಲ ಮಾಯ ಅದು ಕುಮಾರನ ಒಟ್ಟಿಗೆ ಸೇರೋಡು ಇಂದು ಈ ಕುಮಾರಗು ಕೊರ್ಪಿ ಪಾತೆರ ಸರಿ ಮಗ ನನ್ನೊರಿಯನ ಹಂಗಡು ಉಪ್ಪ ಎಂದು ಈ ನಿರ್ಧಾರ ಮಲ್ತದ ಈ ಬೋಳದ ಕಾಡಡು ಮಾಯ ಆಲ ನನದುಂಬುಗು ಸತ್ಯದ ಕುಮಾರೇ ಆದು ಈ ಭೂಮಿಡು ನೆಲೆ ಉಂತುಲ
ಅಕ್ಕರೆ ಬಾಲಕುಮಾರ ಇಜ್ಜಂದಿ ಬೊಕ್ಕ ಯಾಂದಾದ ಮಲ್ಪುನ ಅಕ್ಕರೆ ಏನಲ್ಲ ಈರ್ನ ಶಕ್ತಿಡು ಮಾಯ ಮಲ್ಪುಲೆ ಎನ್ನ ಮಾತಾ ಕಷ್ಟ ಕಾಲೊಡ್ಲ ಎನ್ನ ಒಟ್ಟಿಗೆ ಇತ್ತದು ನಿಷ್ಠೆಡು ಚಾಕರಿ ಮಲ್ತ ನಿನನ್ ಯಾನು ಮರಪೂಜಿದ್ದಾರು ನಿನಲ್ಲ ಎನ್ನ ಶಕ್ತಿಡು ಮಾಯಕ ಮಲ್ಪುವೆ ನನ್ನ ದುಂಬುಗು ಈ ತುಳುನಾಡದ ಸತ್ಯದ ಮಣ್ಣಿಡು ಜಾಲ ಕೊರತಿಯಾದ ದೈವದ ರೂಪಡು ನೆಲೆಯಾದ ಜಾಲದ ಕೈಕಂಜಿಲಿನ ರಕ್ಷಣೆ ಮಲ್ತೊಂದು ಬಲ ಇಂಚ ಕುಮಾರಲ್ನ ದಾರುಲ್ನ ಮಾಯಮಲ್ತಿನ ಸಿರಿ ಅಲೆಲ್ಲಿ ತೊಂದು ಪೋಯರ ಬತ್ತಿನ ದೇಸಿಂಗೇರ್ನೊಟ್ಟಿಗೆ ಬೋಳದ ಅರಮನೆಗೆ ಪೋಪಲ್ ದೇಸಿಂಗೇರು ಅಲ್ಲಿನ ತಂಗಡಿಲಕ್ಕ ಇಲ್ಲಡ್ ಸಾಂಗ್ ದೇಸಿಂಗೇರ್ನ ಇಷ್ಟಮಿತ್ರೆ ಆಯ್ನ ಕೊರ್ಸಲ ಆಳ್ವೆರೆಗ್ಲ ಬೊಕ್ಕ ದೇಸಿಂಗರೆಗ್ಲ ಪಂತ ನಡ ಆ ಪಂತ ಗೆಂದಿನ ಆಳ್ವೆರು ಸಿರಿಲಕ್ಕೇನ್ವೇರು ದೇಸಿಂಗೇರು ಬೊಕ್ಕ ಆಳ್ವೆರೆಗ್ ಬಗೆ ಆಯರ ಬಲ್ಲಿಂದು ಸಿರಿ ಆಳ್ವೆರನ ಕೈಪತ್ತರ ಒಪ್ಪಲ್ ತನ್ನ ತಗೆನಕಲ್ನ ಒಪ್ಪವಲ್ ಆಳ್ವೆರನ ಸುರುತ ಬಡಿದಿ ಸಾಮು ಸಿರಿ ಕೋಟ್ರಾಡಿಗ್ ಬತ್ ಬೊಗುನಗನೆ ಪಗೆಮಾನ್ಯ ಒಂತೆ ದಿನೊಟ್ಟೆ ಮಾಯದ ಮಗಲು ತೀರಿನ ನೀಲೆ ಬಿಲ್ಲೆ ತೀರಿನ ಸಾಮು ಅಲಿನ ಒತ್ತೊನ್ವಲ್ ದಿನ ಕರಿಲಕನೆ ಅಕುಲು ಕುಂಜೇ ಕರತ ನುಪ್ಪು ಉನ್ಪಿನ ನೆಗ್ದಿ ಪಲಿಯಾದ ಒಂಜಾಯರ್ ಸಿರಿ ಬಂಜಿನಾಲ ಆತಲ್ ತನ್ನ ತಗೆ ಅಂಗರಾಜೆ ಬಾಮುಕಿಲ್ಲನ ಇಲ್ಲಡು ತಮ್ಮನದ ವನಸಿಗೆ ಪರೋಡು ಬಂದು ಪನ್ಪೇರು ಪೋದು ಪಿರ ಬನ್ನಗ ಸಿರಿಗ್ ಪೆದ್ದು ಬೇನೆ ಬರ್ ಅಯ್ಯೋ ಅಕ್ಕ ಒಂಜಿ ಪಜ್ಜಲ ದುಂಬು ದೀವಯೆ ಕಟ್ಟಲಿಟ್ಟದ ಬೇನೆ ಓ ಬೆಮ್ಮೆರೆ ಓ ಅಕ್ಕ ಏನರ್ಥ ಆವಂದು ಸಿರಿ ದಾದಾಣ್ ಸಿರಿ ಒಂತೆ ತಡೆತೋನ್ ಮಗ ನಮ್ಮ ಮೂಲು ಮನಿ ಬಂಬು ಇಜ್ಜಂದಿ ಕಾಡುಡುಲ್ಲ ನಮ್ಮ ಕೊಟ್ರಾಡಿ ಬೂಡುಗು ಪೋಯ್ ಮಗ ಆತ್ ಪೊರ್ತಾಂಡಲ ತಡೆತೋನ್ ಮಗ ಆವಂದಕ್ಕೆರೆ ತಡೆಯರ ಆವಂದಿ ಬೇನೆ ಬರೊಂದುಂಡು ಮಗ ಸಿರಿ ಪೋಡ್ಯಡ ನಮ್ಮ ನಂಬಿನ ಬೆಮ್ಮೆರುಳ್ಳೇರ್ ದಾಲ ಆಮಂದಿಲೆ ಕಾರ್ ಕಾಪುವೆರ್ ಬಲ ಒಂತೆ ಅಂಚಿ ಅವಳು ತೋಜ್ನ ಮಲ್ಲ ಬೊಲ್ಪಳೆ ಮರತ ಮದೆಗ್ ಪೋಯ್ ಅಕ್ಕ ಅಲೆ ಅಂಚಿತೂಲೆ ಎದಂಗ ಗೊಂಜಿ ಜೀವ ಕೊಡ್ತೆ ಬಾಲೇನು ಪಾಲೇಡು ಪಾಡಲೆ ಅಕ್ಕೆ ಇಂದೆ ಇಡೆಬಲೆ ಎನ್ನ ಎಣ್ಣೆ ನೀಡ್ದ ಋಣ ಮುಗಿದು ಪೋಂಡು ಯಾನು ಬಾಲೆ ಕುಮಾರಗ ಕುರಿ ಬಾಸೆ ಮುಟ್ಟೋಡು ಈ ಬಾಲೆಗೆ ಸೊನ್ನೆ ಪಂಡದ ಪುದರ್ದೀಲೆ ಈರು ತಾಂಗ ತಡವು ಮಲ್ಪಡೆ ಬಾಲೆನು ಕಾನಬೊಟ್ಟುದ ಅಜ್ಜೆರಡ ಕೊರ್ದು ಬುಡ್ಲೆ ಅಪ್ಪಗ ಬಾಲೆ ಬುಲಿಪುನ ಉಂಟ ಉಂಡು ಅಜ್ಜೆರು ದಾಯೆ ದಾದಾಂದ ಕೇಂಡೆಲ್ಡ ಒಂದು ಸಿರಿ ಪೆದ್ದಿ ಬಾಲೆ ಸೊನ್ನೆ ಒಂದೇನು ಪೊರ್ಲುಡೆ ಸಾಂಕೊಡು ಪನ್ಲೆ ಯಾನು ಕುಮಾರಗ ಕುರಿ ಪಾತೆರದಲ್ಲ ಕಾನೆ ಬೊಲಿಯೊಟ್ಟುಗು ಪೋದು ಮಾಯದ ರೂಪಡು ಕುಮಾರನ ಜೊತೆ ಸೇರುವೆ
ಈರ್ ಕಾನೊಟ್ಟುಗು ಬಾಲಿನ ಕೊರ್ದು ಕೊಟ್ರಾಡಿಗೆ ಪಿರಬಣ್ಣಾಗ ಉಲೈ ತಡ್ಯ ದಾಂಟ್ನಾಗ ಈರ್ನ ಕಾರುಗ ಅಡ್ಡ ಆದು ಬೂರ್ವರ್ ಈರ್ಲ ಕಾಯ ಬುಡ್ದು ಮಾಯಗು ಸಂದುವರ್. ಆವ್ ಸಿರಿ ಅಂಚನೆ ಆವಡ್ ಅಕ್ಕ ಇಡೆಗ್ ಎನ್ನ ಈರ್ನ ಋಣ ಮುಗಿಲೆಕ್ಕ ಯಾನ್ ಕಲ್ಲಾಡಿದ ನಾಗಬನತ ತಿರ್ತು ಅಮೆನೀರ್ ಮೀಯರ ತುದೆಬರಿಕ ಬರ್ಪೆ ಅಲ್ಪ ಈರ್ಲ ಯಾನ್ಲ ಮಾಯೋಡು ಒಟ್ಟಾಕ. ಸಿರಿನ ಪಾತೆರನ್ನು ನಂಬಿನ ಸಾಮು ಅಲ್ಲ ಕಲೆ ಕಾರ್ಮಿಕದ ಇಲೆ ನಿಲೇನು ನಿಂತೊಂದು ಕಾನದ ಬಟ್ಟು ಬತ್ತಲ್ ಒಲೈ ಚಾಬಡ್ದ ದುಂಬು ಉಂಟು ಅಲ್ ಏರಪ್ಪ ಬಾಲಯ್ಯಿ ಈ ಒಲ್ತು ಬತ್ತಿನಾಲು ಓಡೆ ಪೋಪಿನಾಲು ಮಗ ದಾನೆ ಬತ್ತಯಿ ಒಂದು ಈ ತಾದಿ ತತ್ತದ ಬತ್ತನ ಹತ್ತು ತೆರೆದು ಇಡಗುಂದೆ ಬತ್ತನ ಅಜ್ಜೆರೆ ಊರು ಕೇರಿ ಒಂಜಿಲ ತೆರಿಯಂದು ತಾದಿಗೇನೊಂದೇ ಬತ್ತೆ ಕಾನಬೊಟ್ಟು ಪಂಡ ಒಂದುವೇನಾ ಇಲ್ಲ ಗುರಿ ಕರೆ ಅಜ್ಜೆರು ಈರೇನಾ ಅಂದು ಮಗ ಕಾನ ತೊಟ್ಟುಲ ಒಂದುವೆ ಅಜ್ಜೆರ್ಲ ಯಾನೆ ತಾಯಿ ಕೇಂಡ ದಾದ ಕಚ್ಚ ಮಗ ಅಜ್ಜರೆ ಈ ಬಾಲಿನ ಇರೆ ಕೈಡ್ ಪಾಡುಡುಂದು ಸತ್ಯನಾಪುರದ ಸತ್ಯದ ಮಗಲ್ ಸಿರಿಪಂತರ್ ಒಂದು ಸಿರಿಪೆದ್ದಿನ ಬಾಲೆ ಈ ಬಾಲೆಗ್ ಸಿರಿಯೇ ಸೊನ್ನೆ ಪಂಪಿನ ಪುದರ್ದಿತ್ತಲ್ ಇರೆ ಕೈಕ್ ಬಾಲಿನ ಕೊರಡು ಪಂಡಿಸಿರಿ
ಮಾಯಾತಲ್ ಈ ಬಾಲೆನ ಕಣ್ಣಡು ಕಾವಲ್ದೀದು ಈರೇ ತಾಂಕೊಡು. ಹಾವು ಮಗ ಸತ್ಯದ ಸಿರಿ ಪಂಡಿಲೆಕ್ಕನೆ ಈ ಬಾಲೆನ ಯಾನೆ ಪೊರ್ಲುಡೆ ತಾಂಕುವೆ ಮಗ, ಪೊರ್ಲುಡೆ ತಾಂಕುವೆ. ಕಾಣಬೊಟ್ಟುದ ಅಜ್ಜಿರು ಸೊನ್ನೆಗು ಕಣ್ಣು ದೀದು ತಾಂಕಿಯರು ಅಪ್ಪೆದಾಂತಿ ಬಾಲೆ ತಿರ್ತದಿಂದ ಪಿಜಿನ ಕೊನವು ಮಿತ್ತದಿಂದ ಗಿಡಿ ಕೊನವು ಪಂಪಿನಂಚ ಮೋಕೆಡು ತಾಂಕಿಯರು ಇಂಚ ಸೊನ್ನೆ ಕಾಣಬೊಟ್ಟುದ ಅಜ್ಜಿಯರ್ನ ಕೈಟ್ ಪಲತುಂದು ಪುನಪೊಟ್ಟು. ನನಲ ಸೊನ್ನೆನು ಇಲ್ಲಡು ಕುಲ್ಲವನ ಸಮತ್ ಅಲೆಗೊಂಜಿ ಒಪ್ಪ ತಪ್ಪದ ಹಣ್ಣು ನಾಡುಡು. ಇಂಚ ಕೆದಿಂಜ ಪರಾಡಿ ಗುತ್ತು ಜಾಲು ಮಾರ್ಲನ ಮೆಗ್ಗೆ ಉರುಕಿದೊಟ್ಟು ಗುರು ಮಾರ್ಲಗು ಸಂಬಂಧ ಪಾತಿರ್ದು ಮದುಮೆನ ಗೌಜಿಡೆ ಮುಗಿತೀರ್. ಮದುಮೆ ಆದು ಗಡ್ಡ ಮೂಜಿ ವರ್ಷ ಕರಿಂಡಲ ಸೊನ್ನೆ ಪೊಂಜವಾತಿ ಚಲ ಈ ಬೇಜಾರಡೆ ಸೊನ್ನೆ ನಿತ್ಯ ಕಣ್ಣನೀರಡೆ ಕೈದಕ್ಕೊಂದು. ಇಂಚಿ ಕಾಣಬೊಟ್ಟುದ ಅಜ್ಜೇರು ಚಂದ ಬನ್ನಾರು ಒಕ್ಕೇಲು ಪಕ್ಕೇಲ್ದ ಇಲ್ಲ ಮರ್ಗಿಲ್ಗೆ ಪೋಯಿನಾರು ಪಿರ ಬನ್ನಗ ಮರತ ಮುದೆಲ್ಡು ಬಾಲೆ ಬುಲಿಪುನ ಸ್ವರಕ್ಕೇನು. ಅಯ್ಯೋ ಏರಮ್ಮ ಅವಳು ಒಂದು ಏರ್ನ ಬಾಲೆ ದಾಯಿಗಿಂಚ ಬುಲಿಪುಂಡಪ್ಪ ಬಾಲೆ ಏರ್ಲ ಉಲ್ಲೇರಲ್ಪ. ಅಯ್ಯೋ ಏರ್ಲ ತೋಜು ಜರತ್ತ ದಾದ ಮಲ್ಪುನು ಕಾಡ ಮುರ್ಕೋಲು ತಿರ್ಗು ನಂಚಿತ್ತನ ಈ ಕಾಡು ಈ ಪುರು ಬಾಲೆನು ಯಾನು ಎಂಚ ಬುಡಡು ಅಂದು ಏರ್ಲ ತಮೆರಿ ಚಂದಿನ ಈ ಬಾಲೆನು ಯಾನು ಇಲ್ಲಗ ಕೊನಪ್ಪೆ, ಯಾನು ಇಲ್ಲಗ ಕೊನಪ್ಪೆ. ಅಜ್ಜೇರು ಬಾಲೆನ ಜೆರ್ತದು ತನ್ನ ಇಲ್ಲಗ ಕೊನದು ಏರ್ಲ ದಾತ್ವಾದಿ ದಾಂತಿನ ಬಾಲೆನು ತಾಂಕಿಯರ್ ಕಾಣಬೊಟ್ಟುದ ಅಜ್ಜೇರು ಜೋಯಿಸರನ್ಲೆಪುಡಾದು ಬಾಲೆದ ಪುಟ್ಟು ಪುದರ್ ಕೇಂಡೇರು ಬಾಲೆಗೆ ಗಿಂಡಿ ಪಂಪಿನ ಪುದರ್ ದೀದಲೆತ್ತೇರು ದಿನ ಕರೇಣಿ ಗಿಂಡಿಗೆ ವರ್ಷ 16 ಆಂಡು ಆಲು ಮದ್ಮಾಲಾಯಲ್ ಸೊನ್ನೆ ಮದ್ಮೆ ಅದು 16 ವರ್ಷ ಕರಿಂಡಲ ಪೊಣ್ಣು ಪೋದು ಪೊಂಜೋ ಆತಿಚಲ ಗಿಂಡಿನ 7ನೇ ದಿನತ ನೀರ್ ಮೀಪಾವು ನೀರ್ ಪರ್ಬಗು ಹೊರಡು ಪಂದು ಸೊನ್ನೆಗೆ ಜನಕಡ ಪುಡೇರು ಅಜ್ಜೇರು. ಎನ್ನ ಮೆಗ್ದಿ ಗಿಂಡೆ ಪೊಣ್ಣು ಪೋದು ಪೊಂಜೋ ಆತಲ್ಗೆ ನೀರ ಪರ್ಬೋಗ ನಮ್ಮ ಇನಿಯ ಪೋಡು ದಾದ ಮರ್ಲು ಮರ್ಕಟ ಪಾತಿರುವ ನಿನ್ನ ತಂಗಡಿನ ನೀರ ಪರ್ಬೋಗು ಪೋಡು ಪಂಪಿನ ನಿಕ್ಕು ನಿನ್ನ ಸ್ಥಿತಿಗತಿತ ನೆಂಪಾಣ್ಲುಂಡ ಈ ಅಡೆ ಪೋಯಡ ನಿನ್ನ ಮಾನಗು ಕುಂದೆಲಾವು ಈ ಅಡೆ ಪೋಪಿನ ಸರಿಯತ್ತು ಯಾನು ಇರೆನ ಕೈಪತ್ತಿ ಬೊಕ್ಕ ಅಜ್ಜೆರೆಗು ಗಿಂಡಿನು ಆ ನಾಗಬೆಮ್ಮೆರು ದಾನ ಕೊರೆಲೆಕ ಕೊರ್ತೇರು ಅಂಚಾದು ಯಾನು ನೀರ ಪರ್ಬಗು ಪೋಯ್ಜಿಂಡ ಸರಿಯಾವಂದು ಕಾನಬೊಟ್ಟುಗು ಪೋಯಿನ ಈ ಮಾನಗು ಕೋರೆ ಮಲ್ತೊಂದು ಇಡೆ ಬತ್ತಂಡ ನಿನಾನು ಪಿದ ಇಡೆ ಗೌಡಿ ಚಾಕಿರಿ ಮಲ್ಪಾವೆ ಇದೆ ಕೊಟ್ಟೆದ ಕೈ ಕಂಚಿಲೆಗು ಅರ್ಕಂಜಿ ಮೈಪಾವೆ ಬೈಪಾಡಾವೆ ನೆಂಪುದೀಲ
ಸೊನ್ನೆ ಕಾಣಬೊಟ್ಟುದ ತಾದಿಪತ್ಯಲ್ ಕಾಣಬೊಟ್ಟುದ ಇಲ್ಲು ಮಂದಿಲ್ಗೆ ಬತ್ತಲ್ ಅವನು ಸೇರಿನ ಪುಣ್ಣು ಪುಂಜೋಲು ಮಾತಾ ಸೊನ್ನೆನು ಕನ್ನಡ ಕನ್ನದೀತು ತೀರ್ ಅಲ್ಪ ಬೇಲೆ ಮಲ್ತೊಂದಿನ ಪುಂಜೋಲು ಅಕ್ಲೇನ ಬೇಲೆ ಉಂತಾದು ಮೋಲು ಮಂಜ ಮರಡೆ ದೊಡ್ಡ ದೊಡ್ಡೆ ಆಲಿತ್ತಿನ ಕಲಟ್ಟು ಎಂಕುಲುಂತಯ ಎಂಕುಲು ಮುಲ್ಪರ್ದು ಅಗಪುವ ಉಂಜ ಮುಲ್ಪರ್ದು ಆಲ ಅಗಪುಡು ಇಜಿಣೆ ಎಂಕುಲು ಅಗಪುವ. ಅಯ್ಯೋ ಪುಂಜವೇ, ಮೋಕೆಡೆ ತಂಗಡಿನ ನೀರ ಪರ್ಪಗು ಬೈದಿನ ಸೊನ್ನೆನ ಎಂಚ ಪೋಯರೆ ಪರೊಲಿ ಅನು ಎಂಚ ಪೋಯರೆ ಪರೊಲಿ ಸೊನ್ನೆ ಈ ತಂಗಡಿನ ಪೊರ್ಲು ಪೋಲೆ ತೂಡು ಪಂದು ಬೈದಿನಾಲ ಮಗ ತೂಡು ಪಂದು ಬೈದಿನಾಲಂದು ಅಂಡರು ನೀರೇನು ಬುರ್ತು ನಡತ್ತಡ್ಡ ನಮ್ಮ ಜಾತಿಗೊಂಜಿ ಕೋರೆ ನೀತಿಗೊಂಜಿ ಕೋರೆ ಬರು ಮಗ ಬಾಲೆ ಈ ಎಲ್ಲೆಲ್ಲ ಇಟಕ್ಕೆ ಬರಲಿ ನಿನ್ನ ತಂಗಡಿನ ಪೊರ್ಲ ಪೊಲಿಕೆ ನೀ ಎಲ್ಲೆಲ್ಲ ತೂವಲಿ ಮಗ ನಿನ್ನ ತಂಗಡಿನ ಪೊರ್ಲ ಪೊಲಿಕೆ ನೀ ಎಲ್ಲೆಲ್ಲ ತೂವಲಿ. ಆವಡು ಅಜ್ಜರೆ ಎನ್ನ ತಂಗಡಿನ ಎಡ್ಡೆ ಕಾರ್ಯೋಗು ಅಡ್ಡ ಬರೆಯೇ ಎನರ್ದಾವರ ಅಲೆಗೊಂಜಿ ಕೋರೆ ಬರಿಯರೆ ಬಲ್ಲಿ ಯಾನು ಪೋಪೆ. ಸೊನ್ನೆ ಬರ್ಪಿ ತಾದಿ ತೂಂದಿತ್ತಿನ ಗುರು ಮಾರ್ಲೆ ಚಾವಳಿ ಜತ್ತದು ಮಂದಿಲ್ಗೆ ಬರ್ ಯಾನು ಪಂಡಿನ ದಾನೆ ನಿನ್ನ ತಂಗಡಿನ ನೀರು ಪರ್ಬ ಮುಗಿದು ಪೋಂಡ. ಅಯ್ಯೋ ಈರು ಪಂಡಿನ ಪಾತೆರನೇ ನಡತು ಪೋಂಡು ಈರು ಪಂಡಿನ ಗೌಡಿ ಚಾಕಿರಿನ ಮಲ್ತೊಂದು ಈರೆ ಕಾರು ಮುದಲಿಡು ಬದುಕೊಂದು ಪುವೆ. ಗುರು ಮಾರ್ಲನ ಪಾತೆರದಳಕನೆ ಮಲ್ತಿನ ಸೊನ್ನೆ ಒಂಜಿ ದಿನ ಉರಿ ಬೊಮ್ಮೆರೆಗೆ ಪರಕೆ ಪನ್ಪಲ್. ಓ ಬೆಮ್ಮೆರೆ ಏನನ್ನು ಪೆದ್ದಿಯಪ್ಪೆ ಸತ್ಯದ ಮಗಲಾದು ಸತ್ಯದ ಲೋಕದ ಸಿರಿಯಂದು ಪಂದಾಂಡ ಮಾಯದ ರೂಪೊಡು ಎನ್ನ ಬೆರಿ ಸಹಾಯಗು ಬರುಡು ಎನ್ನ ಒಪ್ಪ ಪುಟ್ಟಿನ ಎನ್ನ ತಗೆ ಕುಮಾರೆ ಎಂಕೊಂಜಿ ಶಕ್ತಿ ಕೊರಡು ಎಲ್ಲೆ ಮೂಡಿ ಸೂರ್ಯ ಕಂತು ನೇರ್ದು ದುಂಡು ಯಾನು ಕೊಂಡು ಪೋದು ಪೊಂಜವಾವಡು ಈತು ಆಂಡ ಮಜಲೊಟ್ಟು ಉರಿ ಬೆಮ್ಮೆರೆಗು ಎನ್ನ ಮುಂಕುದ ಮುಂಕುತಿದೆತದು ಬೆರ್ಮೆರ ಗುಂಡಗು ಮುಗುಳಿ ದೀಪಾವೆ ಕೈತ ಇಡೆ ಕಾಜಿದೆತದು ಬೆರ್ಮೆರ ಮೂರ್ತಿಗು ಬಲಿಮಂಟಪ ಕಟ್ಟಾವೆ. ಬೆಮ್ಮೆರೆ ಸಹಾಯಡು ದಿನ ಕರೀಲಕನೆ ಸೊನ್ನೆ ಮದಿಮಾಲಾಪಲ್ ಸುದ್ದಿ ಇಡೀ ಊರುಗು ತೀರಿಂದು ಕೆಲವೇರು ತೆಲ್ತೇರು ನಂಜಿಡು ಕೋಂಗಿ ಬಂಡೆ ಸೊನ್ನೆ ಪೊಂಜವಾಯಲಿಗೆ ಅಂದ ಅಂದಿಗೆ ಒಂದು ಎಂಚಿನ ಕಳುಪಾತೆರೆಯ ಇಂಚಲ ಆಯರುಂಗ ಕೆನ್ನಿಡು ಪನ್ನೆನೆರೆ ಬತ್ತಿನಾಲು ಮದಿಮಾಲಾಪಿನಿ ಪಂಡದಾದ ಕಂಡನಿನು ಮರ್ಲು ಮಲ್ಪೆರೆ ಕಳುಪಂತಲು ನಮ್ಮ ಕೂರು ಕುಚನಕ್ಕೆ ಎಂದು ಸುಳ್ಳು ಪಂತಲು.
ಒಂಜಿ ದಿನ ಸೊನ್ನೆ ಇಲ್ಲಗಾವಂದೆ ಕುಲುದು ಐನು ನೀರು ಮೀತಲು ಒಂಜಿ ಪುಂಡಿ ಒಲಂತರಿ ಒಂಜಿ ಕೊಡಿ ಇರೆ ಒಂಜಿ ತಾರಾಯ ಪತೊಂದು ತುದೆಕ್ ಪೋಪ ಓ ಗಂಗಾದೇವಿ ಮಾಯದಪ್ಪೆ ಸಿರಿನ ಬಂಜಿಡು ಬತ್ತಿ ಬಾಲೆಯಾನು ಪೊಣ್ಣು ಪೋದು ಪೊಂಜವಾತೆ ಆಂಡಲ ಜನ ನಮ್ಮಂದೆ ಪೋತೇರು ಇನಿ ಈ ಪುಂಡಿ ಅರಿನು ನಿನ್ನ ಗರ್ಭಗು ಪಾಡುವೆ ಅವು 1000 ಮೀನುಲ್ನ ಗರ್ಭ ಸೇರಡು ಮೀನುಲ್ನ ಬಂಜಿ ದಿಂಜಿಲೆಕೊನೆ ಎನ್ನ ಗರ್ಭಲ ದಿಂಜಿಡು ಬರಡು ಅಮ್ಮ ಮಾನವರಿಪ್ಪು ಮಾಯ ತೋಜಾವು ಕಾಲ ಕರಿಲಕ್ಕನೆ ಸೊನ್ನೆ ಬಂಜಿನಾಲ ಅಪ್ಪಲ್ 7ನೇ ತಿಂಗಳು ಅಮರ ಪೊಣ್ಣು ಜೋಕ್ಲೇನ್ ಪೆದ್ವಲು ಪುಟ್ಟು ರಾಶಿ ಕೇಂಡಿ ಪುರ್ತುಗು ಸುರು ಪುಟ್ಟಿ ಬಾಲೆಗ್ ಅಬ್ಬಗ ಬೊಕ್ಕ ಪುಟ್ಟಿ ಬಾಲೆಗ್ ದಾರಗ ಪಂದು ಜೋಯಿಸಿರ್ ಪಂಡೇರು ಜೋಕುಲು ಬಲತೊಂದುಲ್ಲೇರು అకులు చెన్నమనత గొబ్బుడు 4 రుడ్ల కుదరు పడైన జోకులు అది బలతుందులేదు మదిమీద ప్రాయల అవన్ బత్తుంది జోక్లి ప్రాಯ 16 ಜಿಂಜಿನ್ ಈಡೇರಿ ಕಾರ್ಲದ ಬೊಲಿಯ ಚಂದ್ರಮಲ್ ಸೆಟ್ಟಿನ ಅಮರ್ ಜೋಕ್ಲಾಯ್ನ ರಾಮ ಲಕ್ಕಣೆರಡ ಮದಿಮೆದ ನಿಶ್ಚಯಲ దారు ఓ దారు ಕೆರ್ರ ಜೋಕ್ಲೆನು ಪಿದಾಯಿ ಬುಡಡ ಎಂಕುಲು ರಡ್ಡ ಜನಲ ಉರ್ಕಿದೊಟ್ಟುಗು ಒಕ್ಕೆಲ್ಸಕ್ಕೆಲ್ಲೆಪ್ಪೆರೆ ಪೋಪ ಆವು ಅಕ್ಕೆರ ಸೊನ್ನೆ ಎಚ್ಚದ ಕುಟುಂಬ ಸಂಬಂಧದ ಕ್ಲೆಗ್ ಮದಿಮೆದ ಹೇಳಿಕೆ ಕೊರ್ದಾಂಡ್ ನನ್ನ ಕಾಣಬೊಟ್ಟುದು ಇಲ್ಲಗ ಮಾತ್ರ ಪನಿಯರೆ ಬಾಕಿ ಮಧ್ಯಾಹ್ನದ ದೊಂಬು ಉರಿಯೊಂದುಂಡು ಓ ಅವಳು ತೋಜುನ ಆ ಗೋಳಿದ ಮರದಡಿಟ್ಟು ಒಂತೆ ಪೊರ್ತು ಕುಲ್ಲುದು ಬಚ್ಚಲರಿಪಾದು ಪೋಯಿ ಬಲ ಅವೇ ಪೊರ್ತುಡು 3 ಮಜಲೊಟ್ಟು ಉರಿ ಬಮ್ಮಿರು ಬಡ ಬ್ರಾಣನ ಏಸುಡು ತೊನ್ನೆನ ಕೈತಡಿ ಬರ್ತೆ ಗುರು ಮಾರ್ಲೆ ಬಚ್ಚೆಲ್ಲಿ ಜಿ ನಿದ್ರೆಡೊಲ್ಲಿ ಹೋ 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 ಈ ಸತ್ಯನಾಪುರತ್ತ ಸಿರಿನ ಮಗಲು ಸೊನ್ನೆ ಅತ್ತ ಮಗ ಕಂಡನಿ ಬೊಡೆದಿ ಐತಾ ಸಿಂಗಾರಾದು ಪಿದಾಡ್ದಾರು ದೂರ ಪೋಪಿನಕಲು ದಾನೆ ಕಜ್ಜೊಡು ಪಿದಾಡ್ದಾರು ದಾನೆ ಸಂಗತಿ ಮಗ ಭಟ್ರೆ ಮದಿಮೆ ಮೂರ್ತಗು ಕಾಯಿ ಬಚ್ಚರೆ ಕೊರ್ರೆ ಪಿದಾಡ್ದ ಎಂಕಲ್ನ ಜೋಕುಲು ಅಬ್ಬಗ ದಾರಗಗು ಮದಿಮೆ ದಿನ ಆತಂಡು ಓ ಅಂಚನಾ ಪಂಡಿಲಕ್ಕ ಏಪ ಮದಿಮೆ ವಾಗಳಿಗೇಡು
ಮದಿಮೆದ ದಿನ ಮಿತ್ತ ಅಂಗಾರದಾನಿ ಪದ್ರಾಡುಗಳಿಗೆಡು ದಾರೆ ಮೂಡ್ತಾ. ಅಂಗಾರೆ ದಾನಿಯ ಅಯ್ಯೋ ದೇವರೇ, ಏರಮ್ಮ ನಿಖಲೆಗೆ ಮದಿಮೆಗೆ ದಿನ ಪಂಡಿನಿ ಹತ್ತಿಯ ಓಲಾಂಡಲ್ಲ ಅಂಗಾರೆ ಮದಿಮೆಗೆ ದಿನ ನಿಗಂಟಾಪಿನ ಉಂಡ. ವಾ ಬೇರನೆ ದಿನ ಪಂಡಿರು, ವಾ ಪಂಚಾಂಗ ತೂದು ಪಂಡಿರು. ಅಯ್ಯೋ ಭಟ್ರೆ, ಇರೆನಂಚ ನೂಲು ಪಾಡಿ ಭಟ್ರೆ ದಿನ ಪಂತೇರು ಅವಂಚಿಪ್ಪಡು ಇತ್ತೆ ಇರೆನ ಪಂಚಾಂಗ ತೂದಾಂಡಲ ಎಂಕ್ಲೆ ಗೊಂಜಿ ದಿನ ಪನ್ವಾರ. ಅಯ್ಯೋ ಮಗ ಸೊನ್ನೆ, ನಿಖಲೆ ಜೋಕಲೆ ಮದಿಮೆಗೆ ದಿನ ತೂಯೆ ಅಂಡ ಇಂದಟ್ಟು ಬೆಮ್ಮೆರೆ ಪರಕ್ಕೆ ಬಾಕಿ ಲೆಕ್ಕ ತೋಜುಂಡತ್ತ, ಮೂರ್ತಗು ತಡೆ ತೊಡಕು ತೋಜುಂಡತ್ತ. ದಾದ ಕತೆ ಮಗ, ತಾಲ ಪರಕ್ಕೆ ಮಿನಿ ಬಾಕಿ ಆತಂಡ ದಾನೆ. ಓಹೋ, ಪರಕ್ಕೆ ಬಾಕಿ ಇತ್ತಿನಲ್ಲ ಇರ ಪಂಚಾಂಗಡು ತೋಜಿದು ಬರ್ಪುಡೆ ಭಟ್ರೆ. ದಾದ ಬಾಕಿ ಅವೇನೊಂತೆ ಪನ್ವಾರ. ತೂಕ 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 ಬಾಲೆ ಸೊನ್ನೆ. ಈ ಪೊಣ್ಣು ಪೋದು ಪೊಂಜವಾಪಿ ಪೊತ್ತುಡು ಪಂತಿನ ಪರಕ್ಕೆ ಒಂಜಿ ಬಾಕಿ ಉಂಡು. ಅಂಚೆನೆ ಬಾಲೆಲು ದಾಂತಿ ಪೊರ್ತುಡು ಉರಿ ಬೆಮ್ಮೆರೆಗೆ ಪಂತಿನ ಪರಕೆಲ ಬಾಕಿ ಉಂಡು. ಒಂಜಿ ಪಾತೆರ ಉಂಡು ಮಗ, ಪನಿಯರೆ ಒಂಜಿ ಕಾಲ, ಕೂಟರೆ 7 ಕಾಲ. ಆಂಡಲ ಪಂಡಿ ಬರಕ್ಕೆ ಪಂತಿರನೆ ಮರತ್ತು ಬಿಡಿ ಅತ್ತಾಯಿ. ನಿಲ್ಲ ಜೋಕಲೆ ಮದಿಮೆಗೆ ದಿನ ಪನೋಡ ಅಂಡ ಪಂಡಿ ಬರಕ್ಕೆ ಸಂದಾವು ಇಜ್ಜಿಂಡ ಯಾನ ದಿನ ಪನಯ. ಓ ಭಟ್ರೆ, ಒರಿಸಲಿಗೆ ಜಾಸ್ತಿ ಆಂಡ ಬೆರಣೆ ಪಂಪಿನ ಪಿತ್ತ ನೆತ್ತಿಗೇರಡ ಎಂಕುಲು ಪರಕ್ಕೆ ಪನ್ನಿ ಪೊರ್ತುಡು ಈರ್ದಾನೆ ತರೆ ಮಿತ್ತದಿತ್ತರ ಕಾರ್ತಿರ್ತಗಾತರ ಈರು ಬತ್ತಿ ತಾದಿ ಪತ್ತಿಲೆ ಪಂಚಾಂಗದ ಕಟ್ಟು ಕಟ್ಟಿ ಕಟ್ಟೆ ಜಪ್ಪಿ. ಆವಡಪ್ಪ ಆವಡು ಎನ್ನ ಪಾತ್ರದ ಸೂಕಲೆ ಮೂರ್ತದೆತ್ತದು ಇಲ್ಲು ಪೊಗ್ಗನಗನೆ ತೆರಿದು ಬರು. ಕಣ್ಣಿಗೆ ತೋಜಿನ ಕೈಕ ತಿಕ್ಕಂದು ಆವಡು ಯಾನು ಬರ್ಪೆ. ಅಲ್ತುಪಿದಾಡ್ನ ಭಟ್ರು ಉರ್ಕಿ ದೊಟ್ಟದ ಜಾಲ್ ಜತ್ತಿರ್ ಅರಮನೆತ ಆನಬಾಕಿಲ್ ಬತ್ತಿರ್ ಇಲ್ಲದು ದುಂಬುಡು ಜನಮಾನಿ ತೋಚುಚಿ ಸೀದಾ ಕಿದೆಕ್ ಬತ್ತಿರ್ ದಿಂದಿಜಿ ಕಿದೆಟಿತ್ತಿ ಕಂಜಿ ಕೈಕಂಜಲೆ ಬಲ್ಲು ತಪ್ಪಯ. ಎದುರು ಬಾಕ್ಯಾರ್ಗು ಜಪ್ರಯರು ಇಲ್ಲ ಮುಂದಿಲಗು ಬತ್ತಿ ಪ್ರಾಣಿ. ಓ ಇಲ್ಲದಕ್ಕಲೆ, ಓ ಇಲ್ಲದಕ್ಕಲೆ, ಏರಪ್ಪ ಇಲ್ಲಡು ಕಂಜಿ ಕೈ ಕಂಜಿ ಸಾಲು ಕಡ್ದು ಬುಲೆ ತಿನ್ನೊಂದುಂಡು ಏರ್ಲ ಇಜ್ಜೆರ. ಓ ಇಲ್ಲದಕ್ಕಲೆ ಏರು ಒಲ್ಪರ್ದು ಬತ್ತರು ಸರಗು ಬೆಲ್ಲ ನೀರ್ ಕೊರಡೆ ಬರ್ಚಿ ಮಗ ಬನ್ನಗನೆ ತಾದಿಡು ಪರ್ದು ಬತ್ತೆ. ನಿಕ್ಕಲು ಸೊನ್ನೆನ ಜೋಕುಲು ಹಬ್ಬಗ ದಾರಗತ್ತ ಮಗ. ನಿಖಲು ಚೆನ್ನೆಗೊಬ್ಬಡು ಭಾರಿ ಪುದರೆ ಪೋಯಿನಕ್ಲಿಂದು ಯಾನು ಕೇಂದೆ ಜೋಕಲೆ ಎಂಕಿಲ ಈ ಚೆನ್ನೆಗೊಬ್ಬನು ತೂಡು ಪಂಡದು ಒಂಜಿ ಭಾರಿ ಆಸೆ ಆತನು ಮಗ. ತುಕ ಒಂಜಾಟ ಚೆನ್ನೆಗೊಬ್ಬುದು ತೋಜಾಲೆ ಎಂಕುಲು ಪೇರ ಮಂಜಲ ಪೂಜಿದಿ ಮದಿಮಾಲ ಪುಣ್ಣುಲು ಚೆನ್ನದ ಮಣ್ಣಿನ ಎಂಕಲೆ ಅಪ್ಪ ಕಲ್ಲ ಕಲೆಂಬಿಡು ದೀತೆರು ಬೀಗ ಮುದ್ರಿಕೆ ಮಂದಿರು ಚೆನ್ನೆಗೊಬ್ಬು ನಾಂಡಲ ಎಂಚ ಅಜ್ಜರ ದಾಯ ಮಗ ಸುಳ್ಳು ಪನ್ಪರೆ
ದಾಯೆ ಕಪಟ ಗೊಬ್ಬು ಗೊಬ್ಬರು ಚೆನ್ನೆದ ಮನೆ ಕಲ್ಲ ಕಲಂಬಿಡ ಮಿತ್ತೆ ಉಂಡತ್ತ ತೂಲೆ ಮಗ ಅಲ್ಪನೆ ಎಂಕ್ ತೋಜೊಂದುಂಡು ತುಕ ಒಂಜಿ ಗೊಬ್ಬು ತೋಜಾಲೆ ಮಗ. ಸರಿ ಅಂಚನೆ ಆವಡು. ಅಕ್ಕ ಯಾನ್ಗೆಂದಿಯ ಈ ಸೋತ ಅಬ್ಬಗ ಈ ಸೋತನ ಮಗ ತುಕ ಚೆನ್ನದ ಮನೆನೆ ತಿರ್ಗಾದ ದಿಲೆ ತೂಕ ಗೆಲವಂದ ಮಗ್ಗಿಲೆ ನಿನ್ನ ಪುಡಿಕ್ ಬರ್ಪುಂಡ ತೂಕ. ಅಕ್ಕ ರಡ್ಡಾಟ ಗೊಬ್ಬಿಯ ರಡ್ಡೆಟ್ಲ ಯಾನೇ ಗೆಲ್ತ ರಡ್ಡು ಪೊರಿ ಯಾನ್ ಕೊರಿಯ ಉಪ್ಪಡ್ ಸದ್ಯಗ್ ಮದಿಮೆಯಾದ ಕೈಪತ್ತು ಕಂಡನಿಗ್ ಬದಿ ಕೊರಿಯರೆ ಗಾಂಡು ಒಂಜಿ ಪೊರಿ ನನೊಂಜಿ ಪೊರಿ ಸಮ್ಮಾನದ ವಣಸಿಗ ಬರ್ನಾಗ ಉಡಿಗೆರೆ ಕೊರಿಯರೆಗ್ ಆಂಡ್. ದಾದ ಮಗ ಅಪ್ಪಗ ಈ ತಂಗಡಿಡ ಸೋಲ್ತಿನ ಅತ್ತಿಯ ಮುಂದಕ್ಕೆ ನಾಚಿಗೆ ಅತ್ತ ಬೆರಣನ ಪಾತ್ರ ಕೇಂಡಿ ಅಬ್ಬಗನ ಕೈ ನಡುಗು ಕೋಪಡು ಕೆಂಪಾಯಲು ಕೂಲಿನ ತುಚಿದ ಪತ್ಯಲ್ಲ ಅವೇ ಬಂಗಾರದ ಮನೆ ಜೆತದು ತಂಗಡಿ ದಾರಗ ನಡು ನೆತ್ತಿಗೆ ಬೀಸದ ಆಕಿಯಲ್ಲ ಊರಿ ಪೆಟ್ಟಿಗೆ ದಾರಗನ ನೆತ್ತಿ ಒಡೆದು ಕೊಟ್ಟು ಕಟಾಲನೆ ನೆಲಕ್ಕೆ போய் ಅಯ್ಯೋ ಮಗ ಅಬ್ಬಗ ದಾದ ಮಲ್ತ ಮಗ ಒಂದು ಹತ್ತಿಯ ಅಂಚಿಂಚಿ ತೂವಂದೆ ತಂಗಡಿನ ಹಾಕದ ಕೆರಿಯನ ನಿನ್ನ ಅಪ್ಪ ಅಮ್ಮೆ ಮದಿ ಮೇಲೆ ಪೆರೆ ಪೋತಿನಕ್ಲು ಪಿರಬತದ ಕೇನ್ನಗ ದಾದ ಪನ್ಪ ಮಗ ಅತಿತೆ ತೂತಿನಕ್ರೆ ದಾದ ಪನ್ವೇರಿ ಊರು ಇಲ್ಲದ ಕುರು ಕುಚ್ಚನನು ಈ ಕೇಂದ್ರ ಬದುಕೆರೆ ಸಾಧ್ಯ ಉಂಡ ತುಲ ತಡ ಮಲ್ಕೊಡ್ಚಿ ಎದುರು ಜಾರಡು ತೋಜಿನ ಗುವೆಲಿಗೆ ಮೆಕ್ತಿನ ಪುನನು ಪಾಡ್ಲ ಈಲ ಅವ್ವೆ ಗುವೆಲಿಗೆ ಲಾಗಿದು ಜೀವ ಬಿಡು ಕೈಲಾಸ ಸೇರಿ ಕೈಲಾಸ ಸೇರಿ. ತಂಗಡಿ ದಾರಗ ಒಬ್ಬ ಪುಟ್ಟಿನ ನೆನಪುಲ ದೀವನ್ನಿ ನಿನ್ನನ್ನು ಹಾಕದ ಕೆರೆಯನ. ಅಯ್ಯೋ ದೇವರೇ ಒಬ್ಬೆ ಅಮ್ಮಿರು ಬತ್ತದ ಕೇಂಡ ಯಾರು ದಾದ ಅನ್ಪನಡು. ಅಯ್ಯೋ ಯಾನ್ ಇಂಚಿನ ಕಟುಕೇದಿ ದಾದ ಮಲ್ಪೋಡು ಬಂದ ತಿರಿಯಂದಿ ಅಬ್ಬಗ ಅಜ್ಜರಿಗೆ ಓಲೆ ಬರೆದು ಉಗ್ಗೆಲ್ದ ಬಾಯಿ ಕಲ್ಲಡ್ದಿಯ ಕೈಕಂಜಲಿನ ನಾಡದ ಪೋಯಿನ ದಾರು ಪಿರಬತ್ತಲ್ ಇಲ್ಲಡಿ ಏರ್ಲ ತೋಜ್ಜಿಯರು ಮಾತಾ ಸೇರ್ದು ನಾಡದ ಸುಮಲ್ತೆ ಜೋಗ್ಲಿಜ್ಜ ಪನ್ಪಿನ ತೊರಕೇನು
ಮಗ ಓ ಮಗ ದಾರಗ ಓ ನರ್ಮಗ ಓ ನರ್ಮಗ. ಅಜ್ಜರೇ ಅಜ್ಜರೇ ಅಪ್ಪಗ ಬಾಲ ದಾರಗ ಓ ಬೆಮ್ಮೆರೆ ಇನ್ನ ಚೋಕ್ಲೇನೆ ಕಣ್ಣಿಡು ತೋಜಾಲೆ ಕೈಕ್ ಕೊರ್ಲೆ ಕೈಕ್ ಕೊರ್ಲೆ ಬೆಮ್ಮೆರೆ ಕೈಕ್ ಕೊರ್ಲೆ ಕೈಕ್ ಕೊರ್ಲೆ. ಏತ್ ಪುರ್ತಾಂಡಲ ಜೋಕುಲು ಓಲಾ ತಿಕ್ಕುಜಿರ್ ಈತಾನಾಗ ಅಜ್ಜರ್ನ ಕನ್ನಗ ಉಗ್ಗೆಲ್ಡು ಬಾಯ್ ಕಲ್ಲಡಿತ್ತಿ ಅಬ್ಬಗ ಬರಿತಿ ಬಚ್ಚಿರೆ ತೋಚುಂಡು ಬರಿತಿ ಒಕ್ಕಣ ಓದಿ ಅಜ್ಜಿರು ಗುಯಲ್ಡು ನಿಲ್ಕನಾಗ ರಡ್ಡು ಪಿಂಗಾರದ ಪುರ್ಪ ನೀಂದೊಂದುಂಡು ಅವಿಂದೆತ್ತದು ಓ ಬೆಮ್ಮೆರೆ ಅರ್ತಿಡು ಕೊರಿಯರು ಕೊಡುತ್ತದೆ ಕೊನೆಯರು ಪಂಪಿ ಪರಕೆನೆ ಬಾಕಿ ತೀವತ್ತು ಏಕರ ಜೀವ ಎಂಕಲೆ ಕೈಟೆ ದೆತ್ತನ ಮಗ ಏಕರ ಜೀವನ ಎಂಕರ ಕೈಟೆ ದೆತ್ತನ ಮಗ. ಅಯ್ಯೋ ದೇವರೇ ಈ ಪೊರ್ಲುನು ಈ ಮಾಲಾಟಿಗದ ಗೊಬ್ಬೆನು ನನ್ನ ಓಲು ತೂಪಿದೆ ಮಗ ನನ್ನ ಓಲು ತೂಪಿದೆ. ಅಯ್ಯೋ ಏಕಲ ತರಕ್ಕೆ ರಡ್ಡ ಹರಿಪಾಡಿನ ಪುಣ್ಯನ ತಾತ್ತೆ ಪೋಡ ಮಗ ರಡ್ಡ ಹರಿಪಾಡಿನ ಪುಣ್ಯ ತಾತ್ತೆ ಪೋಡ. ఊర్దకులే ఈ రడ్డు పొన్నులు కార్మికదకులు మొగులు పుట్టునల ఇచ్చి పుట్టునల తైపినల ನರಮಾನಿಲಾದು ಹುಟ್ಟಿನೇರ್ದಾತ್ರ ಗರುವ ಮಚ್ಚರ ಮೊಕ್ಲನ ಪೆರಿಪತ್ತೊಂದು ಬರುಡಾದು ಬತ್ತನ ಇತ್ತೆ ಅವೇನು ಬುರ್ದು ಮುಗುಲು ಮಾಯಲೋಕನು ಸೇರಿಯರು ಯಾನು ಕೊರಿ ಸೊತ್ತು ಯಾನು ಪಿರಪತ್ತೊಂದು ಪೋಪೆ ಏಪ ಈ ರಡ್ಡು ಜೀವ ಪಿಂಗಾರಾದು ತೋಜುದು ಬೈದಂಡ ನನದುಂಬುಗು ಈ ಪಿಂಗಾರನೆ ಮುಕುಲ ಸತ್ಯುಗು ಆಯುಧ ಹಾಕೊಂಡು ಕೇಂಡರ ಜೋಕುಲೆ ಒಂದು ಸತ್ಯನಾಪುರತ ಅಪ್ಪೆ ಸಿರಿನ ಕತೆ ತನ್ನ ಧೈರ್ಯ ಸ್ಥೈರ್ಯ ಭಕ್ತಿದ್ದಾತ್ರ ಆಲೀನಿ ತುಳುನಾಡ ಸಿರಿಯಾದ ನೆರೆಯೊಂದುಲ್ಲ. ನಮ್ಮ ಇಂದಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾಗಿ ತುಳುನಾಡ ತುಡರ್ ತಂಡದವರಿಂದ ತುಳುನಾಡ ಸಿರಿ ವೈಭವ ಎಂಬ ನೃತ್ಯ ರೂಪಕ ನಡೆಯಲಿಕ್ಕಿದೆ. ಈ ಒಂದು ಕಾರ್ಯಕ್ರಮದ ಅಂಗವಾಗಿ ಈ ಕಾರ್ಯಕ್ರಮದ ನಿರ್ದೇಶಕರಾಗಿ ನಮ್ಮೊಂದಿಗೆ ಇರುವಂತಹ ಶ್ರೀಯುತ ನಾಗೇಶ್ ಸಾಲ್ಯಾನ್ ಇವರು ವೇದಿಕೆಗೆ ಆಗಮಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಹಾಗೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಕಲಾ ಪೋಷಕರಾಗಿ ಖಂಡಿತವಾಗ್ಲೂ ಪ್ರತಿ ವರ್ಷ ಕೂಡ ನಮ್ಮೊಂದಿಗೆ ಸಹಕರಿಸ್ತಾ ಇರುವವರು ಶ್ರೀಮತಿ ಶೋಭಾ ಅಂಚನ್ ಕೋಡಿಕಲ್, ಶ್ರೀಮತಿ ಜಯಂತಿ ಲಕ್ಷ್ಮಣ್ ದೇರೆಬೈಲ್, ಶ್ರೀಮತಿ ಪುಷ್ಪಾ ಜೆ ಶೆಟ್ಟಿ ಸುಂಕದಕಟ್ಟೆ. ಸೊ ಇವರನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ವೇದಿಕೆ ಮೇಲೆ ಆಗಮಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಪ್ರತಿ ವರ್ಷ ಕೂಡ ನಮ್ಮೊಂದಿಗೆ ಸಹಕರಿಸ್ತಾ ಇದ್ದಂತಹ ಇವರು ಹಾಗೆಯೇ ಶ್ರೀಯುತ ನಾಗೇಶ್ ಸಾಲ್ಯಾನ್ ಇವರಿಗೆ ಸನ್ಮಾನವನ್ನ ಮಾಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ತುಳುನಾಡ ತುಡರ್ ಎಂಬ ತಂಡವನ್ನ ಕಟ್ಟಿಕೊಂಡು ಇಂದು ಒಂದು ಅದ್ಭುತವಾದಂತಹ ಪ್ರದರ್ಶನಕ್ಕೆ ಸಾಕ್ಷಿಯಾಗ್ಲಿಕ್ಕಿರುವಂತಹ ತುಳುನಾಡ ತುಡರ್ ತಂಡದ ಶ್ರೀಯುತ ನಾಗೇಶ್ ಸಾಲ್ಯಾನ್, ನೀವೆಲ್ಲರ ಜೋರಾದ ಚಪ್ಪಾಳೆಯ ಆ ಒಂದು ಪ್ರೀತಿ, ವಿಶ್ವಾಸ, ಆಶೀರ್ವಾದ ಅವರಿಗೆ ನೀಡಬೇಕು. ಧನ್ಯವಾದಗಳು.
ಇನ್ನಿತ ಈ ಪೊರ್ಲ ಕಂಟದ ವೇದಿಕೆಡು ತೆಲ್ತಿನಂಚಿನ ನಲ್ತಿನಂಚಿನ ಕಾರ್ಯಕ್ರಮ ಕೊರ್ನಂಚಿತ್ತಿನ ಇಕ್ಕಿನ ಕಿನ್ಯ ಜೋಕುಲ್ನ ಪೊರ್ಲ ಪೊಲಬುನು ನಿಕಲ್ನ ದುಂಬದಿಕ್ಕಗದಿ ಒಂದುಲ್ಲೆ ಬಂದುಳ ತುಳುನಾಡ ಸಿರಿ ನಾಟಕದ ಬೆರ್ಮಾಳ್ವೆರ್ನ ಪಾತ್ರುಡು ವಿಶ್ವಕುಮಾರ್ ಕಟೀಲ್ ಕಾಂತಪುಂಜನ ಪಾತ್ರುಡು ವಿದ್ವತ್ ಶೆಟ್ಟಿ ಭಟ್ರನ ಪಾತ್ರುಡು ಮೋಹನ್ ಸಿರಿಯಾದ ಅನನ್ಯ ರೈ ದಾರುನ ಪಾತ್ರುಡು ಶ್ರೀಮತಿ ಇಂದಿರಾ ಶಂಕರಿ ಪೂಂಜೇದಿನ ಪಾತ್ರುಡು ಶ್ರೀಮತಿ ಹರಿಣಿ ಸಿದ್ದುನ ಪಾತ್ರುಡು ಸಂಧ್ಯಾ ಓಡದ ಅಂಚನೆ ಕೊಡ್ಸರ ಆಳ್ವನ ಪಾತ್ರುಡು ಧ್ಯಾನ್ ಸಾಲ್ಯಾನ್ ದೇಸಿಂಗಿರ್ನ ಪಾತ್ರುಡು ಹರ್ಷಿತ್ ಕೊಟ್ಟಾರಿ ಬೊಕ್ಕ ಶ್ರೀಜೇಶ್ ಶೆಟ್ಟಿ ಸಾಮುನ ಪಾತ್ರುಡು ಶ್ರೀನಿಧಿ ಸೊನ್ನೆನ ಪಾತ್ರುಡು ನಯನಾ ಕೋಟ್ಯಾನ್ ಗುರುಮಾರ್ಲನ ಪಾತ್ರುಡು ಅಶ್ವಿತ್ ಶೆಟ್ಟಿ ಕಾನಬೊಟ್ಟುದ ಅಜ್ಜರ್ನ ಪಾತ್ರುಡು ನಾಗೇಶ್ ಸಾಲ್ಯಾನ್ ಅಬ್ಬಗದ ದೀಕ್ಷಿತ ದಾರಗನ ಪಾತ್ರುಡು ತೃಪ್ತಿ ಬ್ರಾಹ್ಮಣನ ಪಾತ್ರುಡು ರವೀಂದ್ರ ಶೆಟ್ಟಿ ನೃತ್ಯಗಾರ್ತಿಯರಾದ ಕುಮಾರಿ ಅಗಮ್ಯ ತ್ರಿಷಾ ಸ್ಪರ್ಶ ಇಳ ಪೂರ್ವಿ ಅಪೂರ್ವ ನವ್ಯ ಶ್ರೀದೇವಿ ರಶ್ಮಿತಾ ದಿಶಾ ಸ್ವಯಂ ಆರ್ಯನ್ ಸಾನ್ವಿ ಚಹಿತ್ ವೃಷಭ್ ಪ್ರತೀಕ್ಷಾ ಅಂಚನೆ ಸಾಹಿತ್ಯ ಕೆಜೆ ಶೆಟ್ಟಿ ಕಡಂದಲ ನಿರ್ದೇಶನ ನಾಗೇಶ್ ಸಾಲ್ಯಾನ್ ನೃತ್ಯ ನಿರ್ದೇಶನ ಕುಮಾರಿ ರಕ್ಷಾ ಸತೀಶ್ ಅಂಚನೆ ಸುಷ್ಮಾ ನವೀನ್ ಆರ್ಯನ್ಸ್ ಡಾನ್ಸ್ ಸ್ಟುಡಿಯೋ ರಂಗಸಜ್ಜಿಕೆ ಕೌಶಿಕ್ ಗರುಡಿ ಶ್ರವಣ್ ಬೊಕ್ಕ ಅಮಿತ್ ವಸ್ತ್ರ ವಿನ್ಯಾಸ ಎಕ್ಸ್ಪ್ರೆಷನ್ ಆರ್ಟ್ ಸಂಪೂರ್ಣ ಸಹಕಾರ ಕೊರಿನಂಚಿನ ಶ್ರೀಮತಿ ಮಂಜುಳಾ ಶೆಟ್ಟಿ ಕವಿತಾ ಪಕ್ಕಳ ಶ್ರೀ ರಾಧಾಕೃಷ್ಣ ರೈ ದೀಪಕ್ ಶೆಟ್ಟಿ ರವೀಂದ್ರ ಶೆಟ್ಟಿ ಅಂಚನೆ ತುಳುನಾಡ ತುಡರು ತಂಡದ ಮಾತ ಸದಸ್ಯರಿಗೆ ಸೊಲ್ಮೆಲೆನ ಸಂದಾಯ್ತ ಮಂತೊಂದುಲ್ಲ ಅಂಚನೆ ಕುರುವಂಬ ಶ್ರೀ ರಾಜರಾಜೇಶ್ವರಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಸರ್ವ ಸದಸ್ಯರಿಗೆ ಸೊಲ್ಮೆಲೆನ ಸಂದಾಯ್ತ ಮಂತೊಂದುಲ್ಲ ಬಂದುಲ ಏತು ಪೊರ್ಲುದ ಭಾಷೆ ನಮ ತುಳು ಸಾರ ಎಸೆಳೆದ ತಾಮರ ಏತು ಪೊರ್ಲುದ ಭಾಷೆ ನಮ ತುಳು ಸಾರ ಎಸೆಳೆದ ತಾಮರ ಪಂಡಿಬಾಯಿಡು ಕೇಂಡಿಕೆ ಬಿಟ್ಟು ಉರ್ಕುಂಡು ಅಮೃತದ ನೊರ ಪಂಡಿಬಾಯಿಡು ಕೇಂಡಿಕೆ ಬಿಟ್ಟು ಉರ್ಕುಂಡು ಅಮೃತದ ನೊಡ ಪನ್ಪುನ ನುಡಿತೋ ಪಾಡಿದು ಹಣತೆ ಹಚ್ಚುತ್ತೇನೆ ನಾನು ಕತ್ತಲೆಯನ್ನು ಹೊಡೆದೋಡಿಸುವೆನೆಂಬ ಜಿದ್ದಿನಿಂದಲ್ಲ ಇರುವಷ್ಟು ದಿನ ನನ್ನ ಮುಖ ನೀನು ನಿನ್ನ ಮುಖ ನಾನು ನೋಡಬಹುದಲ್ಲ ಎಂಬ ಬಯಕೆಯಿಂದ ಪರಪೋಕುದ ಅಜ್ಞಾನದ ಸಾದಿರ್ದು ಸುಜ್ಞಾನದ ಸಾದಿಗು ಪೋಕ ಪನ್ಪುನ ಆಶಯದೊಟ್ಟುಗು ಇನಿತ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಗೂ ಪೂರ್ಣ ವಿರಾಮದ ಚುಕ್ಕೆದಿ ಒಂದುಲ್ಲ ಬಂದುಲ ಮಾತ ಸೇರ್ದು ಜೋರಾದ ಪನ್ಲೆ ಜೈ ತುಳುನಾಡು ಸೊಲ್ಮೆಲು